ಅಲ್ಲಿ ರಜಾ ಕರ್ತಿರ್ತಾರೆ ಅವರ ಕೈಯಲ್ಲೇ ಕೊಟ್ಟು ನಾನು ಅಲ್ಲಿ ರಜಾ ಕೊಟ್ಟಿದ್ದಾರೆ yang mulai channel last time oh driver 369 driver samarthanpur and driver 369 and India live malpadu 27 live malpadu ಕೊಡಿಯನ್ನ ಅನ್ನಂದ ದಾಸಲ ಪಯ್ಯ ಬರ್ತಾರೆ ಉಳ್ಳ ರಾವುಗುಡಿ ಬಂದು ನೆಪ್ಪರ ಮಂಡಿರ ಜಪ್ಪಿ ಎಲ್ಲ ಬಲ್ಪು ಉಳ್ಳ ಉಂಡು ಓ ಎಲ್ಲ ಬಲ್ಪು ಜಪ್ಪು ಉಂಡು ಎಲ್ಲ ಜಪ್ಪು ಅದನ್ನ ಬಂಡರ ಸಾಲಂಡಿ ಕಾಂಡ ಏನೈತೆ ನನ್ನ ನೇಮ ಮಾತ್ರ ಇರ್ತದೆ ಸಾಧಾರಣ
ಬಟ್ಟೆ ವರ್ಷದ ನೇಮೋತ್ಸವ ಸಂದರ್ಭಗಳು ಇಂದು ಪತ್ತಪ್ಪ ಬಾಲ ಒಂಜ ಬಾಲ ಗಿತ್ತಿದೆ ಇನ್ನ ಈ ಗರ್ಭಗುಟ್ಟಿದ್ದು ಡಮ್ಮೆ ಕರ್ನಾಟಕ ದಾನ ಪಂಡ ಕೊಡ್ತಪ್ಪೋ ಎಂಕ್ಲ ಹಿರಿಯಪ್ಪು ಆ ರೀತಿ ಎತ್ಪದೇರ ಅವೇ ಪ್ರಕಾರ ಎಂಗ್ಲು ಜೋಕುಲು ಅಡಿಗೆದಪ್ಪು ಎಂಕ್ಲೆ ಒಂಜಿ ತೆರಿನ ಒಮ್ಮ ತೆರಿನ ಸಂಸಾರಲು ಅಂಚಾದ ಪುನಃ ಈ ಪೊರ್ತಡು ಎಂಕುಲು ಇದ್ದ ಸುರುಕಾದ ಎಂಕ್ಲೆ ಚಚ್ಪೈ ಪ್ರಕಾರನೇ ಎಂಕುಲು ಸುತ್ತೋ ಕುರಿಕುಟನಗ ವಿಚೈತ್ರ ಕಡಪ ರಾಜ ಪಾರದ ಅಮೃತ ನಿಂಕ್ಲೆ ಒದಗದು ಕೊಡ್ದು ಅಂಚನೆ ಆ ಮಾಗಣ ಮುದ್ದು ಮುದಿದ ಮಂಗಳಮ್ಮ ಮುದಿದ ಗೋಡು ರಮ್ಮನ ಮುದ್ದು